ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನಿ ಒಂಚೂರು ಪಿದೆ ಪೋಂದುಲ್ಲೆ ಎಂಕಲ್ನ ಬೈಂದರ್ ವೆಸ್ಟ್ ಸೈಡ್ ಪೋಂದುಲ್ಲೆ ಅವಳು ನಾರಿ ಶಕ್ತಿ ಫೌಂಡೇಶನ್ದ ಒಂಜಿ ಸ್ಟಾಲ್ ತಾಗದಿಲ್ಲ ಅಂಚೆ ಯಾನ್ಲರಿ ಕಕ್ಕಲೆಡೆ ಪೋಂದುಲ್ಲೆ ಒಂದು ನಿಗುಲು ಹೊಸರು ವಿಡಿಯೋ ತೋಂದುಲ್ಲೆರಂದಂಡ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದೆ ಜರಂದಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚ ಐತೆ ಪಿದಡುಂದುಲ್ಲೆ ಯಾನು ತೋಡು ಎಂಚ ಉಂಡು ಪಂದೆ ಇನಿ ಎಲ್ಲ ಅಂಚೆ ಮೂಜಿ ದಿನ ಉಂಡು ಅಂಚೆ ನಿಕ್ಕುಲು ಇನಿ ಫಸ್ಟ್ ಡೇನೆ ಪೋಂದುಲ್ಲ ಯಾನ್ಲ ಎನ್ನ ಫ್ರೆಂಡ್ ಯಾರು ರೇಖಕ್ಕ ಬಂದು ಅರ್ನೊಟ್ಟು ಪೋಂದುಲ್ಲೇನಿ ತೋಜವ್ಯಾನಿಕಲೆ ಅಲ್ಪ ವಿಡಿಯೋ ಮಲ್ಪುಯಾನು ರೇಖಕ್ಕೆಲ್ಲ ಬತ್ತಿರ ಅಂಚೆ ಎಂಕ್ಲು ಒಟ್ಟುಗು ಇರುವೆರೆ ರಿಕ್ಷಡ್ ಪೋಂದುಲ್ಲ ಬೈಂದರ್ ವೆಸ್ಟ್ಗ್ ನಾರಿ ಶಕ್ತಿ ಫೌಂಡೇಶನ್ ದಡೆಗ್ ಉಂದುಂಡು ಮ್ಯಾಕ್ಸಸ್ ಮಾಲ್ದ ಆಪೋಸಿಟ್ ಸೈಡ್ ಬೊಕ ಬರ್ಸಲ ಮಸ್ತ್ ಮುಗಲ್ ಆತುಂಡು ಅಂಚದ್ ಪೂರ ಸ್ಟಾಲ್ ತಾಗದಿಜಿ ಒಂತೆನೆ तागदुंडु भले तूकनमा ये सब आप ऐसे छोटे 4 घंटे का है, ये 12 घंटे है, ये 15 घंटे का है दोनों, और ये छोटी सी ये मैंने 12 घंटे का है, पूरा दिन चलेगा। ये धीरे धीरे पता चलेगा ना, पड़ोसी बात करते आपके साथ भी फोटो मेरा नाम शलाका मासावकर है, मेरा ब्रांड है श्रेयी क्रिएशन और मैं श्रेयी क्रिएशन के माध्यम से ये सब चीज़ें बनाती हूँ, हैंडमेड है सब। और एक क्रिएटिविटी नई कुछ ना कुछ हर साल मैं लेके आती हूँ लोगों के सामने। ये जो है मेरा सिंगापुर का, मतलब मेरे सिंगापुर में भी भेजे बहुत सारे, और अभी तक ऑर्डर आते ही हैं। अलग अलग चीज़ बनाने की कोशिश करती हूँ हर साल, और मुझे वुमन आइकॉन अवार्ड से भी किया गया है। MSME के एग्जीबिशन में अटेंड करती रहती हूँ हमेशा। और ऐसे ही अभी ये देखिए, ये बोरोसिल क्लास के प्रोडक्ट है, ये यूनिक है। उन्हें ये देखिए, ये जो है ये हंडी है 24 घंटा, जो हम लोग बोलते हैं कि एक बार तेल हम लोग डालेंगे तो वो 24 घंटा देखने के लिए, मतलब ये नहीं है, प्रॉब्लम ही नहीं है कुछ। तो ये गणपति और नवरात्रि में ज़्यादा चलता है, ये समय है, एक से खाली से आता है, खाली से आता है। तो ऐसे हम लोग वैराइटीज़ लेते आते हैं। तो आप ज़रूर विज़िट करें, मेरा स्टॉल नंबर है 4, तो प्लीज़ विज़िट करेंगे तो, और मेरे जैसे ही बहुत सारे लेडीज़ हैं उनके भी अच्छे अच्छे स्टॉल है देखने के लिए। ओके। ये ग्लास 1050 से 24 कलाक वालों से ಮುಲು ಇಂಚ ಫರ್ಸನ್ ಬೊಕ್ಕ ಹೊಂದಿತ್ತುಂಡು ಡ್ರೆಸ್ ಚಪ್ಪಲ್ ಪೂರಲ ಸ್ಟಾಲ್ ತಾಗದಿತ್ತುಂಡು ಇಕುಲು ಕೆಲವೇ ವಿಡಿಯೋ ಮಲ್ದ ಬೊಕ ಕೆಲವು ಅಗುಲು ಅದ್ದಗನೆ ರೆಡಿ ಮಲ್ತಿತ್ತೆರ್ ಇಂಕುಲು ಫಸ್ಟ್ ಡೇ ಪೋತಿನಿ ಅಂಚ ರೆಡಿ ಮಲ್ತೊಂದಿತ್ತೆರ್ ಕೊಂಚಿ ನಮ್ಮನ ಊರ್ದಾರ್ಲ ತಿಕ್ಕಿಯರು ಇಂಕಲೆ ಕಲ್ಪನೆ ಇರು ಮುಲ್ಪನೆ ಇಪ್ಪುನೆ ಮಿರಾ ರೋಡೆ ಎಂಕುಲ್ಲ ಈಸ್ಟೆಡ್ ಬತ್ತೀನಿ ಬೈಂದರಿ ಈಸ್ಟೆ परफ्यूम भी है हमारे पास, इसका 300 एक लोगे तो 300 और 2 लोगे तो 550 मिलेगा। ये सब दिवाली आइटम्स है, इसके रंचीज है सब, इससे हेयर फॉल नहीं होता है, कम हो जाएगा। नेल आर्ट भी है, ಒಂದು ಕ್ಯಾಂಡಿದ ಲೆಕ್ಕ ಮಲ್ದಿರು ಒರಿಯೋ ಬಿಸ್ಕಿಟ್ನ ಚಾಕ್ಲೇಟ್ ಡಿಪ್ ಮಲ್ದಿನಾಗೆ ಬೊಕ್ಕ ವೆರೈಟಿ ಇತ್ತಿನ ಇಟ್ಲ ಮಸ್ತ್ ಟೈಪ್ದ ಚಾಕ್ಲೇಟ್ ಪೂರ ಮಲ್ದಿತ್ತೆರ್ ಒಂದು ಆಯುರ್ವೇದಿಕ್ ಪ್ರಾಡಕ್ಟ್ಗೆ ಯಾನ್ ಪಿಗ್ಮೆಂಟೇಷನ್ ಉಂಡು ಎನ್ನ ಮೂನಡ್ಲ ಒಂದು ಅಂಚ ಎನ್ಕೆ ಒಂದು ಫೇಸ್ ವಾಶ್ ಬೊಕ್ಕ ಸ್ಕ್ರಬ್ ಯೂಸ್ ಮಲ್ಪಲೆ ಅದಕ್ಕೆ ಕಮ್ಮಿ ಆಪುಂಡು ಪಂಡೆರ್ ಆ್ಯಂಡ್ ನನಗೆ ತೊಂದಿಜಿ ನೆಕ್ಸ್ಟ್ ಟೈಮ್ ತೂಕ ಪಂದಾಗಲಾಗಲ ವಿಸಿಟಿಂಗ್ ಕಾರ್ಡ್ ಕೊರ್ದಿತ್ತೆರ್ ಚಗ ಎನ್ ಕಾರ್ಡ್ ಪತ್ತೊಂಬತ್ತೆ ಬೊಕ್ಕ ಎಂಕುಲು ಅಲ್ಪ ಒಂತೆ ತೂದು ನೆಕ್ಸ್ಟ್ ಮ್ಯಾಕ್ಸಿಸ್ ಮಾಲ್ ಪೋಯಿ ಬಂದು ಯಾನ್ಲಾರೇಕಕ್ಕಲ ಮ್ಯಾಕ್ಸಿಸ್ ಮಾಲ್ಗ್ ಪೋರುಪಿದಾಡಿಯ ಚ ಏನಂಡಲ ಶಾಪಿಂಗ್ ಮಲ್ಪುಗ ಬಂದು ಚಡೆಗ್ ಪೋಂದುಲ್ಲ ಇತ್ತೆ
ಕಲ ಬೈಂದರ ವೆಸ್ಟಡ್ ಒಂದು ಉಪ್ಪುನು ಮುಲ್ಪ ಸೀರಿಯಲ್ದ ಕೆಲವು ಶೂಟ್ಲ ಆದಿತ್ತು CID ಶೂಟ್ ಆದಿತ್ತು ಒಂದೇ ಮ್ಯಾಕ್ಸಸ್ ಮಾಲ್ಡ್. ಸೊ ಇತ್ತೆಂಕುಲು ಮ್ಯಾಕ್ಸಸ್ ಮಾಲ್ ಬತ್ತ ಯಾನ್ಲ ರಿಕಪ್ಕೆಲ ಬೊಕ್ಕ ಚಾ ಬಿಗ್ ಬಜಾರ್ ಇತ್ತೆ ಇಜ್ಜಿ ಮುಲ್ಪ ಇಜ್ಜಿನ ಬಿಗ್ ಬಜಾರ್ ಇತ್ತಂದ್ರೆ ಅವು ಇತ್ತೆ ಬಂದಾತಂದ್ರೆ ಬೊಕ್ಕ ಟ್ರೆಂಡ್ಸಿಗೆ ಪೋಯ ಟ್ರೆಂಡ್ಸ್ಡ್ ಎಡ್ಡೆ ಕುರ್ತಾ ಇಪ್ಪುಂಡು. ಬೊಕ್ಕ ನನ್ನ ಒಂತೆ ದಿನ ಪೋಕಿನ ದಿವಾಲಿದ ಪೊಕ ಮಸ್ತ್ ಎಡ್ಡೆ ಕುರ್ತೆಲ್ಲ ಬರ್ಪುಂಡು ಅಲ್ಪ ಪೋಯ ಅಂತೆ ಒಂಜಿ ರೌಂಡ್ ಪೋದು ಬತ್ತೀನಿ ಇಂಕುಲು. ಬೊಕ್ಕ ಶಾಪಿಂಗ್ದೆಲ್ಲ ಜಾಸ್ತಿ ಇಂಕುಲು ಮಲ್ತೆಜ. ಬೊಕ್ಕ ಸೆಕೆಂಡ್ ಫ್ಲೋರ್ಡ್ ಒಂಜಿ ಕಿಂಜ ಶಾಪ್ ಉಂಡು ಚಾಕ್ಲೇಟ್ದ ತುಲೆ ಅವು ಎತ್ತಿತ್ತು ಪೊರ್ಲುದ ಪೂರ ಲಾಯ್ಕ್ದ ಚಾಕ್ಲೇಟ್ ಉಂಡು. 100 ಗ್ರಾಮ್ ಚಾಕ್ಲೇಟ್ಗೆ 180 ರುಪೀಸ್ಗೆ. ಅವಿಂಗೆ ಒಂಚೂರು ಕಾಸ್ಟ್ಲಿ ತೋಜಿಂಡು ಅಂಚದ ಏನು ಬೊಕ್ಕ ಅವಿನ್ಗೆ ತೊಂಜಿ ಏನು ಪರ್ಚೇಸ್ ಮಲ್ಪೊಡು ಬಂದು ಎಡಕ್ಕೆ ಪೋಯಿನಿ ಬಗ್ಗೆ ಇಂಕ ಕಾಸ್ಟ್ಲಿ ತೋಜಿಂಡು ಅಂದು ಏನು ಮಲ್ತಿಜಿ ಸೊರಿಗೆ ತೊಂದಿಜಿ. ಅಂಡ ವೆರೈಟಿ ಮಸ್ತ್ ಇತ್ತು ಮಸ್ತ್ ಟೈಪ್ದ ಚಾಕ್ಲೇಟ್ ಇತ್ತುಂಡು. ಬೊಕ್ಕ ಕ್ಯಾಂಡಿ ಪೂರ ಇತ್ತು ಒಂದೊಂಜಿ ಕ್ಯಾಂಡಿಗೆ 150 ರುಪೀಸ್ಗೆ. ಬೊಕ್ಕ ಏನಡ ಕಿನ್ನ ಜೋಕುಲಿರ್ಲ ಇಜ್ಜರ ಅಂಚದೇನ ಒಂದು ಪೂರ 25 ಬೈದಿಜಿ. ಬೊಕ್ಕ ಎಂಕುಲು ಮಂಚಾವ್ ಸೂಪರ್ದು ಸೀದಾ ಇಲ್ಲಾಗ ರಿಟರ್ನ್ ಬರ್ರೆ ಪಿದಡಿಯ. ಇತ್ತೆಂಕುಲು ರಿಟರ್ನ್ ಇಲ್ಲಕ್ಕೆ ಪೋಂದಿಲ್ಲ. ಒಂದು ವಿಡಿಯೋನಿಗೆಲ್ಲ ಇಷ್ಟ ಅಂಡ ಲೈಕ್ ಮಲ್ಪಲಿ ಕಮೆಂಟ್ ಮಲ್ಪಲಿ ಶೇರ್ ಮಲ್ಪಲಿ ಈರು ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದಿಲ್ಲ ರಗಲು ಸಬ್ಸ್ಕ್ರೈಬ್ ಮಲ್ಪಲಿ. ಓಕೆ ಬಾಯ್.